ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನೆಲ್. ಸೊ ಯಾನು ನೆಕ್ ದುಂಬು ಮತ್ತು ಅರುಣಾಚಲ್ ಪ್ರದೇಶದ ವೀಡಿಯೋ ಮತ್ತು ಅಪ್ಲೋಡ್ ಮಲ್ತಿದ್ದೆ. ಸೊ ಅಂಚೆನ ಅರುಣಾಚಲ್ ಪ್ರದೇಶದ ಒಂಜಿ ಫ್ರೆಂಡ್ ಉಲ್ಲೆ ಆಯನ ಪುದರ್ ಕಾಮ್ಸೋನ್ ಸ್ವರೂಮ್ ಪಂದು. ಸೊ ಅಂಚೆ ಯಾನು ಮುಲ್ಪ ಇಪ್ಪುನಾಗ ಆಯ್ಗ ಕೆಲವು ಮತ್ತು ತುಳು ಭಾಷೆದ ಶಬ್ದ ಮತ್ತು ಕಲ್ಪದಿತ್ತೆ. ಅಂಚನೆ ಆಯನ ಮದರ್ ಟಂಗ್ ಮುಲ್ಪ ಆಕಲ್ನ ಲೋಕಲ್ ಅದು ಪಾತಿರ್ನಂಚಿನ ತಗಿನ್ ಪನ್ಪುನಂಚಿನ ಲ್ಯಾಂಗ್ವೇಜ್ ಇದೆಲ್ಲ ಹಿಂಗೆ ಕಲ್ಪದ್ದು ಕೊಡ್ತಿತ್ತೆ. ಸೊ ಆಯ್ಗೆ ಏನು ಫಸ್ಟ್ ಪಂದು ಕೊಡ್ತೀನಿ ಇಂಚಿನ ಪಂಡ ಎಂಚ ಉಲ್ಲರ್. ಸೊ ಎಂಚ ಉಲ್ಲರ್ ಐತ ರೆಸ್ಪಾಂಡ್ ಎಂಚಿನ ವಾಟ್ ಶುಡ್ ಬಿ ದಿ ರೆಸ್ಪಾನ್ಸ್ ಫಾರ್ ಎಂಚ ಉಲ್ಲರ್? ಯಾನೇ ಅಡ್ಡೆ ಉಲ್ಲೆ. ಓಕೆ ಯಾನು ಎಡ್ಡೆ ಉಲ್ಲೆ. ಸೊ ಆಯನ ಲ್ಯಾಂಗ್ವೇಜ್ ತಗಿನ್ ಲ್ಯಾಂಗ್ವೇಜ್ ನಂಗೆ ಕಲ್ಪದ್ದು ಕೊಡ್ತಿತ್ತೆ. ಐಟ್ ನೋ ಅಲ್ ದೂರೆ ಪನ್ಪೇರು. ಸೊ ವಾಟ್ ಶುಡ್ ಬಿ ರಿಪ್ಲೈ ಫಾರ್ ನೋ ಅಲ್ ದೂರೆ? ngೋ ಅಲೆಪ್ಪು. ನೋ ಅಲೆಪ್ಪು. ನೋ ಅಲೆಪ್ಪು ngೋ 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 ಅಲೆಪ್ಪು ಸಾರಿ. ಸೊ ನೆಕ್ಸ್ಟ್ ಸೆಂಟೆನ್ಸ್ ಆಗೇನು ಪಂದು ಕೊರೊಂದಿಪ್ಪುನು ಹ್ಯಾಡ್ ಯುವರ್ ಫುಡ್ ಫಾರ್ ದ್ಯಾಟ್ ಯು ಶುಡ್ ಸೇ ವನಸಾಂಡ. ವನಸಾಂಡ. ಸೊ ವಾಟ್ ಶುಡ್ ಬಿ ರಿಪ್ಲೈ? You forgot. I just yeah. This is the reply should be and. And. Yeah. So in your language, had your food. What is that? ಅಚಿಂದ ಪೈನೋ. Achin the paino. Achin panda mukula language it. Nu puatana manasig achin panpere. So what should be the reply? ದಪಕ. Dapak. Achin never punu sumara. So next sentence is a punnu yet porluya. So what I taught from Pooja Hegde? ಪೊರ್ಲುದ ಪೊಳ್ಳು. ಪೊರ್ಲುದ ಪೊಣ್ಣು. Pooja Hegde na malla fan bhi. So ಪೊರ್ಲುದ ಪೊಣ್ಣು. Next last sentence ನಾನು ಈಗ ಪಂದ್ ಕೊಡ್ತೀನಿ ಪಂಡ ನಮ್ಮ ನಮ್ಮ ಪೊರ್ಲುದ ಪೊರ್ಲುದ ತುಳುನಾಡುಗು ತುಳುನಾಡುಗು ಮಾತೆರ್ಲ ಮಾಟೆರ್ಲ ಬಲ್ಲೆ. ಬಲ್ಲೆ. So please visit to Tulunadu for our region. So in your language you say. In your language. गुनुगु सिका अरुणाचल सिका गुनुगु नाम काब आलक गुनुगु नाम पूरा इट मीन्स आइए हमारे इधर हमारे घरों को देखिए, हमारे कल्चर को देखिए. कौन सी स्टेट का? अरुणाचल प्रदेश. अच्छा गुनुगु अरुणाचल नुनु काबुलो नाम अलग अलग लगी रहे. So you should say ಮಾತೆರ್ಲ ಮಾಟೆರ್ಲ ಅರುಣಾಚಲ್ ಬಲ್ಲೆ ಬಲ್ಲೆ ಮುಲ್ಪದ ಕಲ್ಚರ್ ಎಕ್ಸ್ಪ್ಲೋರ್ ಎಕ್ಸ್ಪ್ಲೋರ್ ಮಲ್ಪಲೆ ಮಲ್ಪಲೆ ಸೊಲ್ಮೇಲು ಸೊಲ್ಮೇಲು